tuonera puji valen incanamma bottu ade kade hodelle saani enche toji wede commit manple baba ana enchina manpulunde gotta puji panda kannada tulot manpare try manpre videos. Hi friends, welcome to my channel. enchallara materla nikul tuondulara bhagirathi kannada vlogs. Good morning materegala yani ni bolpugu godi dose maltondulle panda idi godida dose super apundu mast idin godi kadedu mantanda tule incha barpundu dose eto soka pumanda nikula ora try manple incha manpare. Okay, hi friends, enchillar master la saukyaka friends yani ni adige rumudunle dai pandam yani idam pervanyamada ayyan mululle adige ulamara idam per friends englane donji puchanda idage burpuji enk mampare pucche idam pare burpuji kinni ditunda ege gadi ulla friends tuonera puji valen kattalege bolpu matai yame kinni onje mur aanora और मुझे दीती पीर में तो देता हूँ ले रही पीर तो चोली देता हूँ ले रही इन्हें उन्हें एक आईजी पल्ल्या तो लंच रे पूरा भी सोगरे तो जिंदा कर तिंदा ये तो चोली चटनी तान पे निकल पले हमारा फाम पे चटनी पावे ಚಟ್ನಿ ದೀನಿ ಪಲ್ಯ ಮಾತ್ರ ಚಟ್ನಿ ನನರ ಪಲ್ಯ ಮಾತ್ರ ಅತ್ತಮ್ಮ ಒಂದು ಜಡ ಆಯ್ತಾ ಪಲ್ಯ ಒಂದು ಎಲ್ಲೆಲ್ಲ ಮಂಪೊಲಿ ಅತ್ತ ನೆಟ್ಟ ಚಟ್ನಿ ನನರ ಮನ್ಕೊಡ ಅವ ಪುಚ್ಚ ಆತನು ಹಿಂದೆ ತೋಲೆ ಮೂರ್ಗಂದು ಎದ್ದು ಸುನ್ನಾಸೋ ಬಂತುಂಡು ಬೆಕ್ಕೋಡು ಐಸುಂಡು ಮಾತ ಅಮ್ಮ ಡೆಕ್ಕರೆ ಕೊಂಡೊಂಡು ಉಳ್ಳೇರು ಡೆಕ್ಕರೆ ಕೊಂಡು ಸೋಗ್ ಡೆಕ್ಕೋಡು ಬಂಚ ಡೆಕ್ಕೋಡು ಗುಜ್ಜದ ಅಡ್ಡಿ ಅಂತಾರಲ್ಲ ಮನ್ಪೋಡುಂಡು ಮೂರನಾಗ ಅವಪ್ಪ ಅಥವಾ ಎರಡು ಮೂರನಾಗ ತೋಜಿ ಬಾಬಾಯ್ ಕಿನ್ನಿ ತುಂಡದ ತಪ್ಪ ಬಾಯ್ ಸುಮಾರು ಆಗ್ತುಂಡು ಸುಮಾರುಂಡು ಒಂದು ಮೂರಂಜಿ ಮೂಲು ಉಂಡು ಮಾತ ಒಂದು ಮಲ್ಲ ಆಗ್ತುಂಡು ಚೂರು ಒಂದು ತೋಳಿ ಕೊಡೆ ಚೂರಿತ್ತೇನು ಜಾಸ್ತಿ ಆಗ್ತುಂಡು ಒಂದು ಚೂರು ಮಂಜಲ ಫುಲ್ ತುಳಿ ಒಂದು ಗುಲಾಬಿ ಆಗ್ತುಂಡು ನೆಟ್ಟು ಮಲ್ಲ ಗುಲಾಬಿ ಆಗ್ತುಂಡು ಒಂಜಿ ಪಪ್ಪದ ಮರ ಐಕರ ಅಡ್ಡಾಡಿತ್ತುಂಡು ಅಲ್ಪ ಐಕ ಅಜ್ಜ ಒಂದು ಎಕ್ಕುಜಿನ ಕಷ್ಟೇ ಹಣ್ಣು ಐಕಿ ಯಾನ ಜರ ಹಣ್ಣು ಒಂದು ಐತೆ ಕಷ್ಟ ಹಣ್ಣು ಇರುಂಡು ತುಳೆ ಪುಚ್ಚೆ ಮಲ್ಪನ್ ಜೆತ್ತುಂಡು ಎಲೆ ಬಾಲೆ ಆಯ್ತು ತಪ್ಪೆ ಹುಣ್ಣು ಗೊತ್ತಿತ್ತು ಒಂದು ಪೂತರಾಯಿ ಈಗ ಪೂತರಾಯಿ ಮಸ್ತ್ ಇಷ್ಟ ಐಕಿ ಏನಿಗೋರು ಪದಂತ ತೊಗೊಂಡಿತ್ತೆ ಒಲ್ದು ಪೂತರಾಯಿ ಒಂದು ಹತ್ತುಂಡು ಎಡ್ಡುಂಡು ತುಳೆ ಬರ್ಬರ ಎಡ್ಡುಂಡು ತಜಿ ಬರ್ತಾರಮ್ಮ ಅಂದ್ರೆ ಯಾರು ಪೂತರಾಯಿ ಇಷ್ಟ ತುಳೆ ಕೆಲವೊಂದು ಒಂದು ಹಾಕೊಂಡು ಮುಂಚಿಡಾಯಿ ತೊಲೆ ಮುಂಚಿ ಒಂದು ದಾಸಲದಾಯಿ ದಾಸಲ ತೊಜ್ಜಿ ಪತ್ತೆ ಒಕ್ಕ
ಒಂದು ತುಯ್ಯರ ಹತ್ರ ನೀರು ಬಾರ್ದೊಡ್ಡು ಇತ್ತೆ ಯಾನು ಮೂಲು ಭಜನೆ ಬರೆಯೊಂದುಲ್ಲೆ ಅಂಚ ಮಸ್ತ್ ಬಾಕಿ ಇತ್ತಂಡು ಅಂಚ ಅವೇನೇ ಬರೆಯೊಂದುಲ್ಲೆ ತುಲೆ ಅಮ್ಮ ಅಪ್ಪಲ ಬಾರ್ದೊಂದುಲ್ಲೆ ತೋಜಿಜಿ ಕತ್ತಲಿ ತುಲೆ ಒಂದು ಮುಂಡಲಕಾಯಿ ಪನ್ನెండ ಅನಾನಸು ಎಂಕಲ್ ತುಳುಟ್ಟು ಮುಲ್ಪ ಮುಂಡಲಕಾಯಿ ಪನ್ಪೇರು ಇಂಡಿ ಮಸ್ತ್ ಪರಂದದುಂಡು ಅನಾನಸು ಇಷ್ಟು ಬಂದು ರೈತ ಅಜ್ಜರು 3 ಕೊಡ್ತಾರೆ ತುಳು ಫ್ರೆಂಡ್ಸ್ ಅಜ್ಜ ಮುಂಡಲಕಾಯಿ 3 ಉಂಟು ಅಜ್ಜಿಗೆಲ್ಲ ಪಿಂಗನಿ ರಜ್ಜು ಅಂತ ದೀತೆ ಫ್ರೆಂಡ್ಸ್ ಇನಿ ವಿಕಾಸ್ ವಿಡಿಯೋ ಮನ್ಪೇಗೆ ಅಂಚ ಆಯನೆ ಮಂತೊಂದುಲ್ಲೆ ವಿಡಿಯೋ ಜಾಸ್ತಿ ತುಕ ಆಯನನೆ ವಿಡಿಯೋ ಜಾಸ್ತಿ ಇತ್ತಂಡ ಏನ್ ಅವೇನೆ ಪಾಡುವೆ ಪಂಡ ಇನಿ ಕರೆಂಟ್ಲ ಇಜ್ಜಿ ಒಂಜ ಮೊಬೈಲ್ ಚಾರ್ಜ್ ಇಚ್ಚಿನ ಇಂಕ ವಿಡಿಯೋ ಇನಿ ಕಂಟಿನ್ಯೂ ಮನ್ಪರೆ ಬಲ್ಲಿ ಬೊಕ್ಕ ಎಲ್ಲೇನೆ ಮಲ್ಪೋಡು ಹತ್ರ ಅಂಚ ಏನ ಕಚ್ಪುಲ ಮಂತೊಂದುಲ್ಲ ಅಂಚ ಹೈನ್ಪುರದಲ್ಲ ತೋಚ್ಪಾರೆ ಪೋಯ್ಜಿ ಪಂಡ ಕರೆಂಟ್ ಇಜ್ಜಂದೆ ಊಳಾಪುಜ್ಜಿ ಓಕೆ ಇಂಕ ಮಸ್ತ್ ಕಮೆಂಟ್ ಬರೋನೊಂದು ಪಂಡ ಕನ್ನಡೋಡು ಮನ್ಪಲೆಕ್ಕ ಅಂದು ಯಾನ ಇಂಚಿನ ಮನ್ಪುಂದೆ ಹಿಂಗೆ ಗೊತ್ತಾಪುಜಿ ಪಂಡ ತುಳುಟ್ ಮನ್ಪಲೆ ಅಂದು ಒಂಜಿ ಅರ್ಧವಾಸಿ ಜನ ಅಂಡ ಕನ್ನಡೋಡು ಮನ್ಪಲೆ ಅಂದು ಸುಮಾರು ಜನ ಅಂಚ ಕನ್ನಡನ ತುಳುವ ಮಸ್ತ್ ಕನ್ಫ್ಯೂಸ್ ಆವೊಂದುಂಡು ಇಂಕ ಏನ ಆಯ್ನಾತ್ ಕನ್ನಡೋಡು ತುಳುಟ್ ಮನ್ಪರೆ ಟ್ರೈ ಮನ್ಪೆ ವಿಡಿಯೋಸ್ ಓಕೆ ತುಲೆ ಅಮ್ಮ ನೂರಾನಿ ಮನ್ಪೇತ ಮೇಯ ಅಂದು ಚಿಪ್ಪಿದ್ದು ಅವು ನಾನು ಇನ್ನು ದೀತೆ ತುಲೆ ನಡಿ ಮತ್ತೆ ಈಗ ಗೊತ್ತು ನಾವು ಶಾಲೆಗೆಲ್ಲ ಹೋಗಿದ್ದೆ ಈಗ ನಾನು ಶಾಲೆ ಹೋಗ್ನ ಇಂಚಾನೆ ಅಮ್ಮ ಬೊಟ್ಟು ಅದೇ ಕತೆ ಹೊಡೆಯಲ್ಲ ಶಾಲೆ ನೆನಪಡೆ ಅನ್ಪಾರ್ನೆ ಯಾನು ಎಂಚೆ ತೋಜುವೇದು ಕಮಿಟ್ ಮಾಡ್ಲಿ ಬಾಯ್ ಎಂಗೆ ಏನು ಮಾತ್ರ ಹಾಯ್ ಅಂತ ಹಾಕ್ಲಿ ಮಾತ್ರ ಹಾಯ್ ಹಾಯ್ ಹೇಳ್ತಾನೆ ಕೈ ಇಲ್ವೇ ಇಲ್ಲ ಇನಿ ಎಕಡೆ ವಿಕಾಸ ತೋಚ್ಪೌಂಡು ಕೆಲಕೈದ ಗಟ್ಟಿ ಮಾಲ್ಪರೆ ಉಂಡು ಒಂದು ಅಂಚ ಎಡ್ಡೆ ಹಿರೇಕೊನೆದಿರಂದು ಹೆಚ್ಚು ಉಂಡು ಕೆಲಕೈದ ಗಟ್ಟಿಗೆ ಹಿರೇಕೊನೆದಿರು ಚೆಕ್ಕಿದೇರೆ ಏತ್ ಮಲ್ಲ ಉಂಡು ತುಲೆ ಸುಮಾರು ಮಲ್ಲ ಉಂಡು ನೆಟ್ಟೆ ಇನಿ ಅಡ್ಡೆ ಮಲ್ಪಗ ಅಂದು ಎಂಚ ಆಪುಂಡು ಗೊತ್ತಾನೆ ಸೂಪರ್ ಆಪುಂಡು ಇಂಕ ಮಸ್ತ್ ಇಷ್ಟ ನೆಟ್ ಅಡ್ಡೆ ಅನ್ಪುಂಡು ಏಪುರ್ ದಿಂಚಿ ಕಾತೊಂದುಲ್ಲೇನೆ ಹಿರೇಕೋಸ್ಕರ ಓಲ ತಿಕ್ಕೊಂತಜಿ ಅಂಚ ಇಂಬರಿ ಇನಿ ಕೆಲಸ ಓದಿತ್ತೇರು ಅಂಚ ಬಣ್ಣಾಗ ಪಾತೊಂದು ಹತ್ತಿತ್ತೇರು ಅಂಚ ಸುಮಾರು ಕೊಂತೇರು ಮಸ್ತ್ ಕೊಂತೇರು ಏತಾಪುಂಟು ಕೂಡ ಅಡ್ಡೆ ಅಂಚ ಕಡೆದು ಪೂರ ಅಂಡು ನನ್ನ ನೆಟ್ಟಿ ಮಲ್ತದು ಬೆಯ್ಯರದಿಂದ ಅಂಡು ಎಲ್ಲ ಬಲ್ಪು ರೆಡಿ ಚಂದನ ಚಾಪುರ ಆವೋಡು ಓಕೆ ಇರೇನು ಸೋಕು ಮಂತದ್ದು ಒರೆಸದು ಪುರ ದೀತೆ ನೆಕ್ಕಿತ್ತೆ ಬಂದ ಕಾಡ್ಕ ನಮ್ಮ ಬಂದ ಕಾಡ್ದು ಇಂಚ ಕಟ್ಟದು ಬೊಕ್ಕ ಇನ್ನೇನು ಇಂಚ ಕಟ್ಟದು ಬೊಕ್ಕ ನಮ್ಮ ತೊಂದರದ ಕರೆಕ್ಟ್ ಇಡ್ಲಿದ ಕರೆಕ್ಟ್ ದಿಕ್ಕ ನನ್ನ ಈ ವಿಡಿಯೋನ ಇಡೀ ಎಂಡ್ ಮನ್ಪೆ ಓಕೆ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆದಿತ್ತನೆ ಇಂಕೊಂಜಿ ಲೈಕ್ ಕೊಡ್ಲೆ ಅಂಚೆನೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುನ ಮರಪಡೆ ಅಲ್ಪ ಒಂಜಿ ಬೆಲ್ ಬಟನ್ ಉಂಡು ಐಕ ಹಾಲ್ ಎಂದು ಕೊರನ ಮಾತ್ರ ಎನ್ನ ವಿಡಿಯೋ ಪೂರ ತಿಕ್ಕೊನಿಕ್ಲೆಗ್ ಆ ಬೆಲ್ ಬಟನ್ ಒತ್ತುಲೆ ಹಾಲ್ ಎಂದು ಒತ್ತುಲೆ ನಾನು ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅಡೆ ಮುಟ್ಟ ನಮ್ಮ ಓಕೆದ ಮಾತಿರೆಗಳ ಸೊಲ್ಮೇಲೆ ಓಕೆ ಬಾಯ್ ಗುಡ್ ನೈಟ್.